ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗ್ಲ ಯಾನೇನಿ ಒಂಜಿ ಸ್ಯಾರಿಗೆ ಫಾಲ್ ಪಾಡೊಂದುಲ್ಲೆ ಎನ್ನಿಗ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಇತ್ತರ ಯಾನು ಗ್ರೇ ಕಲರ್ದ ಗ್ರೇ ಪಿಂಕ್ ಮಿಕ್ಸ್ ಆಯ್ನಂಚಿನ ಒಂಜಿ ಸೀರೆ ದೆತ್ತೊಂದೆ ಗ್ರೇ ಕಲರ್ ಅಂಚಿನವೇ ಯಾನಕ್ ಫಾಲ್ ಕೂಡ ದೆತ್ತೊಂದೆ ತುಲಿ ಇತ್ತೆ ನಮ್ಮ ನೆಕ್ ಜಾಯಿಂಟ್ ಮಂತೊನೋಡು ಫಸ್ಟ್ಗೆ ತುಲೆ ಈ ಥರ ಇಪ್ಪುಂಡತೆ ಸೈಡ್ ಐಟೊಂದು ಎಲ್ಲಿ ಪೊಲ್ಲಿಗೆ ಪಾಡದಿಪ್ಪಿರು ಐನ ತೂವೊಂದು ನಮ್ಮ ಈ ಥರ ಪೊರ್ಲು ಮಡಿತಾವ ನೋಡು ಒಂಜಿ ಎಲ್ಲಿ ಇಟ್ಟು ಒಂಜಿ ಅರ್ಧ ಇಂಚ್ ಐನತ್ತು ಮಡಿತಾವ ನೋಡು ಮಡಿತೊಂದು ಐನು ಪ್ರೆಸ್ ಮಂತದ್ದು ಇಡೋನ್ಲೆ ಇತ್ತೆ ಏನೋ ಒಂಜಿ 13 ಇಂಚ್ ಐನತ್ತು ಕುಂಟುನ ಎಕ್ಸ್ಟ್ರಾ ಬುಡೊಂದೆ ಸ್ಯಾರಿದ ಬುಡ್ದು ಐನ್ ಹಿಡಿದು ಬುಕ್ಕ ಈ ಫಾಲ್ನ ಏನು ಜಾಯಿಂಟ್ ಮಂತಂದ್ರೆ ಒಂಜಿ ಪಿನ್ ಪಾಡೊಂದೆ ಹಿಡ್ದದ 1 ಇಂಚ್ ಆಪುಜಿ ನಮ್ಮ ಈ ಸೈಡ್ಗೆ ಅದು ಪೊಲ್ಲಿಗೆ ಪಾಡೊಂದು ಬರೋಡು ಸ್ಯಾರಿದ ಸೈಡ್ಗೆ ನಮ್ಮ ಪೊಲ್ಲಿಗೆ ಪಾಡೊಂದು ಬರೋಡು ತುಲಿ ಈ ಥರ ಪೊಲ್ಲಿಗೆ ಪಾಡ್ನಾಗಲ್ಲ ತೆನಿಗಲಿ ಕುಂಟು ಮುದ್ದೆ ಮುದ್ದೆ ಇಪ್ಪಿರ ಅಂತ ಸೀರೆ ಐನು ನಮ್ಮ ಸರಿ ಮಂತೊಂದು ತುದೀಕ್ ನಮ್ಮ ಪೊಲ್ಲಿಗೆ ಪಾಡೊಂದು ಬರೋಡು ಇತ್ತೆ ಒಂಜಿ ಸೈಡ್ ಪೊಲ್ಲಿಗೆ ಆತನೆ ನಾನೊಂಜಿ ಸೈಡ್ಲಾತೆ ಏನು ಪೊಲ್ಲಿಗೆ ಪಾಡೊಂದುಲೆ ಇತ್ತೆ ನಮಗೆ ಈ ಪಿಂಕ್ ಸೈಡ್ ಉಂಡತೆ ಆ ಪಿಂಕ್ ಏತ್ ಬರ್ಪುಣ ಆತು ಮಾತ್ರ ನಮ್ಮ ಪೊಲ್ಲಿಗೆ ಪಾಡೋ ನೋಡು ಬುಕ್ಕ ಯಾನೆ ಈ ಥರ ನೆನೆ ಈ ಚೂರು ಎಕ್ಸ್ಟ್ರಾ ಬತ್ತನ ಹಿಡ್ದದೆ ನಾವು ನೂಲುನು ದೆತ್ತೊಂದುಳ್ಳೆ ದೆತ್ತದ ಪಿಂಕ್ ಏತುಂಡು ಆತು ಮಾತ್ರ ಪೊಲ್ಲೊಂದುಳ್ಳೆ ದಾಯಂಡ ಅವು ನೂಲು ನೂಲು ಚೇಂಜ್ ಮಂತ ನೋಡಿ ಏನಿತ್ತೆ ಗ್ರೇ ಕಲರ್ ನೂಲು ಪಾಡೊಂದುಳ್ಳೆ ಬಾಬಿನ್ ಕೇಸ್ಗೆ ಪಾಡೊಂದು ಐನು ಚೇಂಜ್ ಮಂತೊಂದೆ ಇತ್ತೆ ಏನೋ ನೂಲು ಚೇಂಜ್ ಮಂತ ನೋಡ್ಬೇಕು ನಾನೊಂದು ಸೈಡ್ ನಮ್ಮ ಪೊಲ್ಲು ನೋಡು ಒಂದು ಸೀರೆದು ಚೂರು ಮಿತ್ತು ಭಾಗ ಬರ್ಪುಂಡತೆ ಹಿಡ್ದದು ಗ್ರೇ ಕಲರ್ ಐನು ಹಿಡ್ದದು ಏನೇನು ಗ್ರೇ ಕಲರ್ಡೆ ಪೊಲ್ಲು ನೋಡ್ಕೊಂಡು ಐಕೆ ಬಾಬಿನ್ ಕೇಸ್ಗೆ ನೂಲನ್ನು ಚೇಂಜ್ ಮಂತೊಂದು ನೇನು ಅಪ್ಪಾಗ ಪೊಲ್ಲುನಾಗಲ್ಲತೆ ಅವು ನೀಟದು ನಮಗೆ ಫಿನಿಶಿಂಗ್ ಕ್ಲೀನ್ ಆಗಿ ಬರ್ಕೊಂಡು ಇಜಿನ್ ಪಂಡ ಅವು ಪಿಂಕ್ ಕಲರೇ ದೆತ್ತು ತೋಜುಂಡು ಐಕೆ ನೂಲು ನಮ್ಮ ಚೇಂಜ್ ಮಂತ ನೋಡು ಇತ್ತೆ ಏನೇನು ಪೊರ್ಲು ಸಮವಾದ ಮಂತ ನೋಡು ತುಲಿ ಈ ಥರನೇ ಮಂತೊಂದು ನಮ್ಮ ಪೊಲ್ಲಿಗೆ ಪಾಡೋ ನೋಡು ಇಜಿಂದಂಡ ಈ ಸ್ಯಾರಿ ಎಮ್ಮಿಂಗ್ ಕೂಡ ಮಂತೊನೊಲಿ ನಮ್ಮ ಕೈಟೆ ಮನ್ಪೊಡಾಕೊಂಡು ಎಮ್ಮಿಂಗ್ ಮಂತನ ಈ ಥರ ಮನ್ಪೊಂಡು ಹಿಡಿದ ನಮಗೆ ಈಸಿ ಹಾಕ್ಕೊಂಡು ಫುಲ್ ಮ್ಯಾಚಿಂಗ್ ಕರೆಕ್ಟಾಗಿ ದಿಪ್ಪೋಡು ಅಪ್ಪಗನೇ ಒಂಜಿ ಸ್ಯಾರಿ ಫಾಲ್ ಪಡ್ನಕ್ಕೆ ಸೋಪ್ ತೋಜುನೆ ತುಲೆ ಈ ಥರ ಪೊಲ್ಲು ನೋಡು ಲಾಸ್ಟ್ ಮುಟ್ಟೊಂದು ಈ ಥರ ಏನು ಪೊಲ್ಲೊಂದು ನಿಕ್ಲೆ ತೋರಿಸ್ಪೆ ಆ ಥರ ಬರ್ತದನ್ನಂದು ಇತ್ತೆ ತುಲೆ ನೆನ್ನು ದ್ವೇ ಥರ ಏನೋ ನೆರಿಗೆ ಇಜ್ಜೆ ಅಂದರೆ ಪೊರ್ಲೋಡಿ ನಮ್ಮ ಕೈಟಿ ಈ ಥರ ಸರಿ ಮಂತೊಂದು ನಮ್ಮ ಪೊಲ್ಲು ನೋಡಪ್ಪಡು ದ್ವೇ ಲೆಕ್ಕನೆ ಏನು ಕ್ಲೀನ್ ಅದು ನೆನ್ನೆ ಈ ಥರ ಮಂತೊಂದು ಪೊಲ್ಲೊಂದುಳೆ ಇದು ಏನದು ತೊನ್ನ ಸೀರೆ ಬರ್ತದೆ ಕಾಟನ್ ಸೀರೆ ಏನು ಈ ಸೀರೆದ ಬ್ಲೌಸಿಗೂ ವರ್ಕ್ ಕೂಡ ಮಂತದೆ ಆ ಒಂಜಿ ಡಿಸೈನ್ಲ ನಿಗ್ಲಿಗೆ ತೋರಿಸ್ಪವೆ ಇದು ಫಾಲ್ ಪೂರ ಆಯ್ನ ಹಿಡಿದಕ್ಕೆ ಲಾಸ್ಟ್ಗೆ ವಿಡಿಯೋ ತೂಲೆ ನಿಗ್ಲಿ ಓಲ್ಲ ಸ್ಕಿಪ್ ಮನ್ಪಂದೆ ತೂಲೆ ಮುಖ ನಿಗ್ಲಿಗೇನ ತೋರಿಸ್ಪವೆ ಏನೈತೆ ಕ್ಲೀನ್ ಅದು ಫಿನಿಶಿಂಗ್ ಮಂತಂತಲೆ ಸೈಡ್ಗೆ ಒಂದು ಲಾಸ್ಟ್ಗೇನ ನೆನ್ನೆ ಪೊಲ್ಲೊಂದುಲೆ ತುಲೆ ಇತ್ತೆ ಅಂತೂ ಲಾಸ್ಟ್ಗೂ ಒಂಜಿ ಪೊಲ್ಲಿಗೆ ಪಾಡೋ ನೋಡು ನಮ್ಮ ಇತ್ತಾಂಡ ನಮ್ಮ ಮೂಲು ಸೀರೆದ ಫಾಲ್ ಪಾಡ್ನ ಆಂಡ್ ಕೆಲಸ ತುಲೆ ತಿರ್ತಿಗೆ ಅನ್ನೋ ಮಿತ್ತಿಗೆ ಬರ್ತದೆ ತುಲೆ ಫಿನಿಶಿಂಗ್ ಎಂಚು ತೋಜುಂಡು ತೋರಿಸ್ಪವೆ ನಿಗ್ಲಿಗೆ ತುಲಿ ಮೂಲೆ ಪಿಂಕ್ ಸೈಡ್ಗೆ ಪಿಂಕ್ ನೂಲೇ ಬರ್ತದುಂಡು ಗ್ರೇ ಕಲರ್ಗೆ ಗ್ರೇ ಕಲರ್ ನೂಲೇ ಬರ್ತದುಂಡು ಆ ಥರ ನಮ್ಮ ತೂವೊಂದು ಈ ಒಂಜಿ ಸೀರೆ ಫಾಲ್ ಪಾಡೋಡಪ್ಪಡು ತುಲೇನ ಲಾಸ್ಟ್ಗೆ ನಿಗ್ಲಿಗೆ ನಿನ್ನ ಸೀರೆ ಸೈಡ್ ನಮ್ಮ ಪೊಲ್ಲು ನೋಡತ್ತೆ ಐನಿ ಅನಿತ್ತೆ ಪೊಲ್ಲೊಂದುಳ್ಳೆ ಈ ಥರ ನಮ್ಮ ಪನಿ ತೇದಿತ್ತೊಂದು ಪೊಲ್ಲು ನೋಡು ತುಲಿ ಮಿತ್ತು ಸೈಡಿಗೆ ಬರ್ತದೆ ಯಾನ ಪಿಂಕ್ ನೂಲ್ಡೆ ಪೊಲ್ಲೊಂದುಳೆ ತಿರ್ತ ಸೈಡಿಗೆ ಬರ್ತದೆ ಗ್ರೇ ಕಲರ್ ಅಪ್ಪಾಗ ನಮಗೆ ತೋಜುಜಿ ಸೀರೆನ ನಮ್ಮ ತುತ್ತನಾಗ ಅವು ಬತ್ತು ಉಳಾಯಿಗೆ ಬತ್ತು ಸೀರೆ ಉಂಡು ಪಿಂಕ್ ಕಲರ್ ನಮ್ಮ ಪೊಲ್ಲದತೆ ಅವು ಹಿಡ್ದದು ಒಂದು ನೀಟಾಗಿ ದಿಪ್ಪುಂಡು ತುಲಿ ನಾವು ಪದೇ ನೂಲು ಚೇಂಜ್ ಮಾಡ್ಕೊಡೊಂದು ಇಜ್ಜಿ ತುಲಿ ಈ ಥರ ಪೊಲ್ಲೊಂಡು ಆಂಡ ತೋರಿಸ್ಪೆ ನಿಗ್ಲಿಗೆ ತುಲಿ ಮೂಲು ಪಿಂಕ್ ಬರ್ತದನ ಇಂಚಿ ಬರ್ತದೆ ಗ್ರೇ ಬರ್ತದಂಡು ಇತ್ತೆ ತುಲಿ ಇದು ಫಿನಿಶಿಂಗ್ ಆಗ್ತಂದ್ರೆ ನೆನ್ನವೇ ಯಾನು ರೌಕೆ ಕೂಡ ಪೊಲ್ಲುತ್ತೆ ತುಲೈಕಿ ಯಾನು ಈ ಥರ ವರ್ಕ್ ಮಾಡ್ತದೆ ಪೂದಿ ಹಿಡ್ದು ಏನೊಂದು ಪೂರ ಕೈಟೇ ಪೊಲ್ಲುನ ಅಂಚಿನ ಈ ಥರ ರೌಕೆಗೆ ಪಾಡೋ ಅಂಚಿನ ಡಿಸೈನ್ ನೆಕ್ಸ್ಟ್ ವೀಡಿಯೋಡು ಪಾಡುವೆ ತೂವೊಲ್ಲೆ ಅಪ್ಪಗ ನಿಗ್ಲಿ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅನ್ನೋದು ಪಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದುವೆ ಲೆಕ್ಕನೆ ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ಬರ್ಪೆ ಅದ್ನೆಟ್ಟಿಗೂ ಮಾಂತಿರಿಗ್ಲ ಬಾಯ್.